ಹಾಯ್ ಲೋಬರ್ಟ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಕನ್ನಡ ಮೀಡಿಯಮ್ದು ಸ್ಕೂಲ್ ಡೇದ ವಿಡಿಯೋ ಇನ್ನು ಫುಲ್ ಆದ ನೆಟ್ ತೋಚ್ಪಾ ಒಂದು ಲ್ಯಾನ್ ಮಸ್ತ್ ಎಂಜಾಯ್ಮೆಂಟ್ ಉಂಡು ಗೈಸ್ ಒಂಜೊಂಜಿ ಜೋಕುಲ್ನ ಡ್ಯಾನ್ಸ್ ಆವಡ್ ಮಸ್ತ್ ಶೋಕೊಂಡು ಲಾಸ್ಟ್ ಅಂತೂ ಮಸ್ತ್ ಶೋಕೊಂಡು ಸೊ ಸ್ಕಿಪ್ ಮನ್ಪಂದೆ ಈ ವಿಡಿಯೋ ಅಂತೂಲೆ ಮೂಲ್ ತೂವೊಂದು ಪರ್ ಮೀನ್ ಪೂರ ಮಲ್ತದಿರ್ ಜೋಕುಲು ಕನ್ನಿನತ್ತು ಹಕಲ್ನ ಕೈಟೆ ಮಲ್ದಿನಿ ಅಂಚನೆ ಮುಲ್ತ ಒಂಜಿ ಡೆಕೋರೇಷನ್ ತೂವೊಂದು ಪರ್ ನಿಕುಲು ಆ ರಟ್ಟನ್ ಯೂಸ್ ಮಂತದ್ ಏತು ಶೋಕ್ ಮೋನೆ ಪೂರ ಮಲ್ತದೇರು ಸೊ ಮಸ್ತ್ ಶೋಕ್ ಆತಂಡು ಫುಲ್ ಪ್ರತಿ ಒಂಜಿ ಡೆಕೋರೇಷನ್ ಮಸ್ತ್ ಶೋಕ್ ಆತಂಡು ಸೊ ಏಕೋಸ್ಕರನೇ ಪನ್ನಿ ಈ ವಿಡಿಯೋನ ಲಾಸ್ಟ್ ಮುಟ ಸ್ಕಿಪ್ ಮನ್ಪಂದೆ ತೂಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸರಿ ಅಪ್ಪಂಡ ಈತೇನು ಪನ್ನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗತೆ. ಮೂರನೇ ಮತ್ತು ನಾಲ್ಕನೇ ತರಗತಿಯ ಹುಡುಗರು ತಾಂಡವ ಶಿವನ ಉಗ್ರ ಸ್ವರೂಪವನ್ನು ಚಿತ್ರಿಸುತ್ತೆ. ಶಿವ ತಾಂಡವವು ಸಂತೋಷ ಭಾವ ಪರವಶತೆಯನ್ನು ಸಾಂಕೇತಿಸುತ್ತೆ. ಶಿವನ ಪ್ರದೋಷ ಸಮಯದಲ್ಲಿ ಅಂದರೆ ಮುಸ್ಸಂಜೆಯ ಸಮಯದಲ್ಲಿ ಮಾಡುವ ನೃತ್ಯ ಅತ್ಯಂತ ಶುಭವೆಂದು ಪರಿಗಣಿಸಲಾಗಿದೆ. ಶಿವನನ್ನು ನಾಟ್ಯದ ಪರಮೇಶ್ವರನೆಂದು ಪರಿಗಣಿಸಲಾಗಿದೆ. ಈ ಸಮಯದಲ್ಲಿ ಸಕಲ ದೇವಾನು ದೇವತೆಗಳು ಶಿವನ ಸುತ್ತಲಿರುತ್ತಾರೆ. ಸೃಷ್ಟಿ ಮತ್ತು ಧರ್ಮಗ್ರಂಥ ನೃತ್ಯವಿದು. ಇಂತಹ ನೃತ್ಯವನ್ನು ನೋಡಿ ಶಿವ ಕಟಾಕ್ಷಕ್ಕೆ ಪಾತ್ರರಾಗೋಣ. ನನ್ನ ಇಷ್ಟದ ದೇವರು ಆಂಜನೇಯ. ನಿನ್ನ ಇಷ್ಟದ ದೇವರು ಯಾರು? ಹಾಗಾದರೆ ನಿನ್ನ ಇಷ್ಟದ ದೇವರು ಶ್ರೀಕೃಷ್ಣ ಮತ್ತು ಗೋಪಿಕೆಯರಾಗಿ ನೃತ್ಯ ಮಾಡಲು ಬರುತ್ತಿದ್ದ ನಾಲ್ಕನೇ ತರಗತಿಯ ಹುಡುಗಿಯರು. ಅದಕ್ಕಾಗಿ 7ನೇ ತರಗತಿಯ ಹುಡುಗಿಯರು ಈ ಕನ್ನಡ ಮಣ್ಣನ್ನು ಮರಿಬೇಡವೋ ಅಭಿಮಾನಿ ಎಂದು ನೃತ್ಯ ಮಾಡಲು ಬರುತ್ತಿದ್ದಾರೆ. ಎಲ್ಲರೂ ಅವರನ್ನು ಸ್ವಾಗತಿಸಿ. ಈ ಕರ್ನಾಟಕ
ಪಿಲಿ ನಲ್ತೊಂದಿ ಬರ್ಬಿಡು ಓ ಪಿಲಿ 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 ಸಣ್ಣ ಸಣ್ಣ ಕುಚಿದೀಲ ಒಂಟ ಮಿಂಚಿ ಕಡಿದೀಲ ನೀನು ದುಂಬೆ ಮೂರು ದಿನ ಬುಕ್ಕಾಯ್ತು ಅರ್ಬು ಕಡ ಎಣ್ಣೆ ಬೆಚ್ಚದಿಲ್ಲ ಬೆಚ್ಚಾಡತಿಲ್ಲ ಒಂಜೊಂಜನೆ ಬುಡ್ಡುಲ अरे उन्हों का क्या बारिश इंग्लिश कल तो का उन्हों का क्या नहीं कोड़े डे आइटम तीनों तो कोड़ा अभी स्वीट उन्हों स्वीट करके ना किले डाली कोला तो उनको तो भी साथो
तक पिली निल्कुवार पिलिक ತುಯ್ಯಾರತ್ತೆ ಗೈಸ್ ಒಂಜೊಂಜಿ ಜೋಕುಲ್ನ ಡ್ಯಾನ್ಸ್ ಮಸ್ತ್ ಶೋಕ್ ಇತ್ತಂಡೆ ಸೊ ನಿಕ್ಲೆಲ್ಲ ಎಂಜಾಯ್ ಮಾಡಿ ತುಪ್ಪರಿಂದ ಎನ್ನುವೆ ನನೈತೆ ನಮ್ಮ ಒಂತ ಪೊರ್ತುಡು ಒಂಜಿ 7 ಗಂಟೆದ ಪೊರ್ತುಗೋತಿ ಬಾರಗ್ ಪೋರೆಂಡು ಆ ವಿಡಿಯೋಲ ನೆಕ್ಸ್ಟ್ ಬ್ಲಾಗ್ ಕಂಟಿನ್ಯೂಯೇಷನ್ ಆಪುಂಡು ಸೊ ಈ ವಿಡಿಯೋ ಇಷ್ಟ ಆದಿತ್ತನ್ನ ಒಂಜಿ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ತೆಕ್ಕಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್.